ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಮಸ್ತ್ ದಿನಡ್ ಬೊಕ್ಕ ಯಾನಿನಿ ನಿಗಲೊಟ್ಟಿಗೂ ವ್ಲಾಗ್ದೊಟ್ಟಿಗೂ ಬೈದೆ ಅಂಚೆನ ವೀಡಿಯೋನು ಮಸ್ತ್ ಜನ ಮಿಸ್ ಮಲ್ದರ. ಅಂಚ ಇನ್ನೂ ಒಂಜಿ ವೀಡಿಯೋ ನಿಗಲೊಟ್ಟಿಗೂ ಶೇರ್ ಮಲ್ತೊಂದುಲ್ಲೆ. ಎಂಕಲ್ನ ಇಲ್ಲದ ಬರಿಟ್ ಗುಡ್ಡೆ ಉಂಡು ಅಂಚ ಗುಡ್ಡೆದ ಭೂತದ ಅಗೇಲ್ ತಂಬಿಲ ನಡತೊಂದುಂಡಿನಿ. ಅಂಚ ಗುಡ್ಡೆಗೆ ಸೀಮಿತವಾಯಿನಾತ್ ಇಲ್ಲದಗುಲು ಮಾತ ಸೇರ್ದು ಮಲ್ಪುನಂಚಿನ ಒಂಜಿ ಕಾಲಾವಧಿದ ಅಗೇಲ್ ತಂಬಿಲ. ಅಂಚ ನಮ್ಮ ದೈವಲೆಗ್ ಎಂಚ ಕಾಲಾವಧಿ ಅಗೇಲ್ ತಂಬಿಲ ಮಲ್ಪುವನ ಅಂಚನೆ ಗುಡ್ಡೆದ ಭೂತಲೆಗ್ಲ ನಮ್ಮ ಕಾಲಾವಧಿದ ತಂಬಿಲ ಮಲ್ತೊಂದೆ ಪೋಡಾಪುಂಡು. ಒಂಜಿ ವರ್ಷ ತತ್ತದು ಪೋಂಡು ಪಂದಾಂಡ ನಮಕ್ ಮಸ್ತ್ ಬಂಗ ಬೂರುಂಡು. ಐಕೋಸ್ಕರ ಪ್ರತಿ ಒಂಜಿ ಇಲ್ಲದಗುಲು ಮಾತ ಸೇರ್ದು ಮಲ್ಪುನಂಚಿನ ಒಂಜಿ ಅಗೇಲ್ ತಂಬಿಲ. ಅಂಚ ಮಾತೆರ್ಲ ಸೇರ್ದು ಮಾತೆರ್ಲ ಕೈ ಜೋಡಿಸಾದ್ ಈ ಒಂಜಿ ತಂಬಿಲನ್ ಮಲ್ತೊಂದುಲ್ಲ. ಅಂಚ ಇನ್ನಿತ ಒಂಜಿ ತಂಬಿಲದ ವ್ಲಾಗ್ ಮಲ್ಪೋಡು ಪಂದಾಂಡ ಮೊಗಲ್ನ ಮಾತೆರ್ನಲ ಸಪೋರ್ಟ್ ಎಂಕೊಂಡು ಅಂಚೆನ ಒಂಜಿ ವೀಡಿಯೋ ಮಲ್ಪರೆಗ್ಲ ಮೊಗಲ್ ಮಾತ ಸಪೋರ್ಟ್ ಮಲ್ದೆರ್ ವೀಡಿಯೋ ಮಲ್ಪು ಪಾಡ್ಲ ಶೇರ್ ಮಲ್ಪುಲ ಎಂಕಲ್ನ ಸಪೋರ್ಟ್ ಉಂಡಿನ್ಲ ಪಂತೆರ್. ಐಕೋಸ್ಕರ ಯಾನಿನಿ ಮಸ್ತ್ ದಿನಡ್ ಬೊಕ್ಕ ಇನಿ ನಿಗಲ್ನೊಟ್ಟಿಗೂ ವ್ಲಾಗ್ದೊಟ್ಟಿಗೂ ಬೈದೆ. ಅಂಚ ನಮ್ಮ ಒಂಜಿ ವ್ಲಾಗ್ ಮಲ್ಪೋಡು ಪಂದಾಂಡಲ ನಮಕೊಂಜಿ ಸಪೋರ್ಟ್ ಮಲ್ಪುನಗುಲಿತ್ತಂಡ ನಮ್ಮ ವ್ಲಾಗ್ ಮಲ್ಪರೆಗ್ಲ ಒಂಜಿ ನಮಕ್ ಮಸ್ತ್ ಖುಷಿ ಆಪುಂಡು. ಅಂಚ ಮೊಗಲ್ ಮಾತೆರ್ಲ ಸಪೋರ್ಟ್ ಕೊರ್ನಕದ್ರದ್ ಯಾನಿನಿ ವ್ಲಾಗ್ ಶೇರ್ ಮಲ್ತೊಂದುಲ್ಲೆ. ಬಲ್ಲೆ ಎಂಕಲ್ನ ಗುಡ್ಡೆದ ಭೂತದ ಅಗೇಲ್ ತಂಬಿಲ ಎಂಚ ನಡತೊಂದುಂಡು ಎಂಚ ಆತುಂಡು ಪಂದ್ ಈ ಒಂಜಿ ವ್ಲಾಗ್ ನಿಗ್ಲೆ ತೂವರೆ ತಿಕ್ಕೊಂಡು ಏರ್ಲ ಈ ಒಂಜಿ ವೀಡಿಯೋನು ಸ್ಕಿಪ್ ಮಲ್ಪಂದೆ ತೂಲೆ. ಅಂಚನೆ ಸಪೋರ್ಟ್ ಕೊರ್ಲೆ, ಅಂಚನೆ ಕಮೆಂಟ್ ಮಲ್ಪಲೆ. ಈ ಒಂಜಿ ವೀಡಿಯೋನು ಸ್ಕಿಪ್ ಮಲ್ಪಂದೆ ತೂದು ವೀಡಿಯೋ ಸುರು ತೂಪಿನಗುಲು ಸಬ್ಸ್ಕ್ರೈಬ್ ಮಲ್ತದು. ಅಂಚನೆ ವೀಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ. ನಮ್ಮ ಹಿರಿಯಕುಲು ಮಲ್ತೊಂದು ಬೈದಿನಂಚಿನ ಕೆಲವೊಂಜಿ ಕಟ್ಲೇನು ನಮ್ಮ ಮತಪರೆ ಸಾಧ್ಯ ಆವಂದು ದಾಯಪನ್ನಗ ಹಿರಿಯಕುಲು ನಮ್ಮ ಎಡ್ಡೆಗ್ ನಮ್ಮ ಸುಖಕ್ಕೂ ನಮ್ಮ ಒಂಜಿನಕ್ಕೆ ಮಲ್ತೊಂದು ಪೋತಿರು. ಐಕೋಸ್ಕರ ಅವೇನು ಮಾತ ನಮ್ಮ ಅವೇನು ಮತ ಪಂದೆ ಕ್ರಮೋ ಪ್ರಕಾರವಾದ ನಮ್ಮ ಮಲ್ತೊಂದು ನಡತೊಂದು ಪೋಂಡ ನಮಕ್ ಎಡ್ಡೆ ಅಂಚೆ ನಮ್ಮ ನನತ ಪೀಳಿಗೆ ದಗಲೆಗ್ಲ ಎಡ್ಡೆ ಪಂದು ನಮ್ಮ ಅವೇನು ಮಲ್ತೊಂದು ಪೋಡು. ಅಂಚನೆ ಮಾತೆರ್ಲ ಒಟ್ಟಾದ್ ಮಲ್ಪುನಂಚಿನ ಒಂಜಿ ಅಗೇಲ್ ತಂಬಿಲ ಅಂಚನೆ ಮಸ್ತ್ ಖುಷಿ ಆಪುಂಡು. ಈ ಒಂಜಿ ಅಗೇಲ್ ತಂಬಿಲ ಗುಡ್ಡೆಡ್ ಮಲ್ತುದು ಗುಡ್ಡೆಡೆ ಅಗೇಲ್ ಪಾಡ್ದು ಅಂಚನೆ ಅವಲೆ ಉನಸ್ ಮಲ್ತುದು ಬರ್ಪಿನ ಒಂಜಿ ಎಡ್ಡೆ ಒಂಜಿ ಮಾತೆರ್ನೊಟ್ಟು ಸೇರ್ದು ಒಂಜಿ ಬಾರಿ ಖುಷೀಟ್ ಈ ಒಂಜಿ ತಂಪು ತಂಪು ಮರತ ಅಡಿಟ್ ನಮಕ್ ಈ ಒಂಜಿ ತಂಬಿಲ ನಡಪುಂಡು. ಅಂಚದ ಒಂಜಿ ಬಾರಿ ಒಂಜಿ ಪೊರ್ಲು ಅಂಚನೆ ನಮ್ಮ ಒಂಜಿ ಬಾರಿ ಪಿರಾಕುದ ಒಂಜಿ ನೆನಪಾಪುಂಡು. ಪಿರಾಕುದ ಗುಲ್ಲಂಚನೆಗೆ ಅಂಚೆ ಇತ್ತೆ ಮಾತ ಮಸ್ತ್ ಕಮ್ಮಿ ಆಂಡ ಮೂಲು ಅಗೇಲ್ ತಂಬಿಲ ಒಂಜಿ ಮರತ ಅಡಿಡ್ ಕುಲೊಂದು ಉನಸ್ ಮಲ್ಪುನ ಮಾತಲ ಒಂಜಿ ತೂವರೆಗೆ ಒಂಜಿ ಪೊರ್ಲು. ಅಂಚನೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಪಂಡ ಉಂದುವೆ ಇಂದು ನಮಕ್ ಮನವರಿಕೆ ಬರ್ಪುಂಡು. ಈ ಒಂಜಿ ವ್ಲಾಗ್ ತೂವನಗ ನಿಗಲೆಗ್ ಗೊತ್ತಾಪುಂಡು.
ಸ್ವಾಮಿ ಚಾವಂಡಿ ತುಳಿದ ಸಪರಿವಾರ ದೇವರ ಗ್ರಾಮ ದೇವರ ಮತ್ತು ಉಳ್ಳಾಲ್ದಿನ ಮಾತೆ ಸರ್ವೆಲ್ಲ ದೇವಿಗೆ ಉಡಯ ಮಕ್ಕಳು ಕುಂದಿನ ಅಪ್ಪೆ ಅಮ್ಮ ಹಿಡಿದ ಅನುಗೆ ತಂದು ನಮ್ಮ ಊರಿನ ದೇವರು ಸರ್ಕಾರ ಪ್ರಾರ್ಥನೆ ಈ ವರ್ಷದ ಅಪ್ಪೆನ ಚಾವಂಡಿ ಗುಡಿಗನ ಅಗೆಲ್ ತಮ್ಮಿಗೆ ದೇವೆ ಕಾರಣಗಳು ಇದು ಕೊಡ್ತಾಣಿಗೆ ಮಲ್ಪನದು ದಯ ಬಂದಾಗ ಈಗಲೇ ನೆಟ್ಟೆ ಆ ಕೆಲಸ ಆಗೋಡು ಆ ಕೆಲಸಕ್ಕೋಸ್ಕರ ಮಾತಾಡೋ ಸಹಕಾರ ಬೋರ್ಡ್ ಬಂದ ಉದ್ದೇಶದಲ್ಲಿ ಇದೊಂದು ಇದು ಕೊಡ್ತಾನೆ ಅಂಚೆನೆ ಒಂದು 2-3 ತಿಂಗಳು ಬಿಟ್ಟು ಮಾತಾಡಲು ಒಪ್ಪಿಗೆ ತಂದು ಮಲ್ಪನೆ ಮಂಚಿನ ನಿರ್ಧಾರ ತಂದ ಬೇರೆ ಸಹಾಯ ಕೂಡ ತಿನ್ಬೇಕಲ್ಲ. ಹಾಂ Pone pináculo, mira cuando ¿cómo va a estar verdad? Ahorita y le va. ಒಂದೇ ಮಾಡಲಿ ये पूरेगी ಒಂದೇ ಮಾಡಲಿ ಒಂದೇ ಆದ ಮಲ್ಲ ಕೈಲಿ ಉಂಡಿಂದು ಪೂರ ಮಾಡಿ ಪೂರ ಒಂದು ಬೈಯದೆಲ್ಲ ಸೇರ್ದೆ ಉಂಟಿನಂತೆ
ಎಂಕಲ್ನ ಈ ವರ್ಷದ ಗುಡ್ಡೆದ ಭೂತದ ಕಾಲಾವಧಿದ ಅಗೆಲ್ ತಂಬಿಲ ಬಾರಿ ಪೊರ್ಲುಡು ನೆರವೇರನು ಅಂಚನೆ ಈ ಒಂಜಿ ವ್ಲಾಗ್ ತೋದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೋಲ್ಮೆಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.